ಸೌಖ್ಯ ಸೌಖ್ಯ ಅತ್ತ್ ಲೀಲಕ್ಕ, ಏತ್ ಮೂಲಿಡ್ ಇಲ್ಲ ಕಟ್ಟದಾರ್ ಈರ್. ಈರೆಗ್ ರೋಡ್ ಸೈಡ್ ತಿಕ್ಕುದುಜ ಜಾಗ ಮಿನಿ. ದೇವರೆ, ಈರ್ನ ಇಲ್ಲ ಒಂಜಿ ನಾಡ ಬರ್ರೆಗ್ ಎಂಕ್ ಅರ್ಧ ಗಂಟೆ ತಾಗುಂಡು. ಲೊಕೇಶನ್ ಪಾಡ್ಂಡಲ ಒಲ್ಪ ಒಲ್ಪದ ತೋಜ್ಪಾವೊಂದುಂಡು. ಹ್ಮ್ ಬೊಕ ಇಲ್ಲ ಮುಟ್ಟಲ ವೆಹಿಕಲ್ ಬರ್ಪುಜತೆ, ಸ್ಕೂಟಿ ಬೈಕ್ ಬರ್ಪುಂಡು ಅತೆ. ಸಾಕಾಣಿ ಯಾನ್ ಗಾಡಿ ಬೊಕ ಮಿತ್ತ್ ಗುಡ್ಡೆದ ಮಿತ್ತ್ ಉಂತಾದ್ ಬತ್ತೀನಿ. ಈ ದುಂಬುಗು ನಡ್ತೊಂದು ಬರ್ಪುನುಂಡತ್ತ, ಎಂಕ್ ಗೊತ್ತಿತ್ತನೆ ಯಾನ್ ಬರ್ರೆಗೆ ಬೈದೆ. ಓಹ್ ಸೆಕೆ ಅತೆ. ಎ ಸಿ ಇಜ್ಜಾ ಇಲ್ಲಡ್? ರೂಮುಡು ಮಿನಿ ಉಂಡಾ? ರೂಮುಡ್ಲ ಇಜ್ಜಾ? ಎಂಚ ಇಪ್ಪುವರ್? ಈ ಫ್ಯಾನ್ದ ಗಾಲಿ ಬೊಕಲ ಬೆಚ್ಚ ಬೆಚ್ಚ. ಅಬ್ಬಾ, ಎಂಕ್ ಇಲ್ಲಡ್, ಎಂಕುಲ ಇಲ್ಲಡ್ ಹಾಲ್ಡ್ ರೂಮುಡು ಕಿಚನ್ ಸಮೇತ ಎ ಸಿ ಉಂಡು. ಟಾಯ್ಲೆಟ್ ಡ್ಲ ಎ ಸಿ ಪಾಡ್ಪದ. ಹಾ, ಇತ್ತೆದಕುಲು ಟಾಯ್ಲೆಟ್ಗ್ ಪೋಂಡ 5 ನಿಮಿಷ 10 ನಿಮಿಷ ಪೂರ ಇಜ್ಜಿ, ಕಾಲ್ ಗಂಟೆ ಅರ್ಧ ಗಂಟೆನೆ ಆಪುಂಡು. ಸೆಕೆ ತಡೆಯುಜತೆ. ರೀಲ್ಸ್ ತೂವೊಂದು ಕುಲ್ಲಾಗ ಒಂಚೂರು ಚಿಲ್ ಆದಿಪ್ಪಡ್ ಟಾಯ್ಲೆಟ್ಗ್ಲ ಒಂಜಿ ಎ ಸಿ ಪಾಡ್ಪದಿನಿ ಅಂದ್ ಅಂದ್ ಅಂದ್. ಹಾಲ್ ರೂಮ್ ಪೂರ ಮಸ್ತ್ ಕಿಂಜ ಕಿಂಜ ಕಟ್ದಾರಿಯೇ, ಬೆಂಕಿ ಪಟ್ಟಿಗೆದ ಲೆಕ್ಕ ಉಂಡು. ಚೂರು ಮಲ್ಲ ಕಟ್ಟೋಡು ಇತ್ತುಂಡು. ಅವೆ ತೂಲೆ, ಒಂಜಿ ಬೆಡ್ ದೀದ್ ಒಂಜಿ ಕಬೋರ್ಡ್ ದಿಂಡ ರೂಮ್ ಫುಲ್. ಅಂಚಿ ಇಂಚಿ ಪೋರ ಜಾಗನೆ ಇಜ್ಜಿ. ಅಬ್ಬಾ, ಎಂಕಂತೂ ದಮ್ ಕಟ್ಟುಂಡು ಇಂಚ ಇತ್ತುಂಡ. ಹಾಲ್ ಇಡ್ಲ ಅಂಚನೆ ಸೋಫಾ ದೀತರ್, ಟಿವಿದ ಸ್ಟ್ಯಾಂಡ್ ಕುಲ್ದುಂಡು. ಬೊಕ ಜಾಗನೆ ಇಜ್ಜಿ ಅಂಚಿ ಇಂಚಿ ಪೋಯರೆ. ಗಟ್ಟಿದ ನಾಲ್ ಜನ ಬಲ್ತನ ಕುಲ್ಲರೆ ಜಾಗನೆ ಇಜ್ಜಿ. ಇಕ್ಕಟ್ ಇಕ್ಕಟ್ ಕಟ್ದಾರಪ್ಪ ಇಲ್ಲೇ ಇರು. ಅಯ್ಯೋ, ಉಂದು ಪೂರ ದಾಯ ಮಲ್ಪರೆ ಪೋಯರ್? ದಾದ ಜ್ಯೂಸ್ ಉಂದು? ಕುಕ್ಕುದನಾ? ದಾದ ಎಸೆನ್ಸ್ ಪಾಡ್ದಿನ? ಅಂಗಡಿದ ಕಂತಿನ ಕುಕ್ಕ ಬಜೀ ನೀರುಂಡು. ಒಲ್ಲ ಚೋಲಿದ ಉಂದು ಪೂಂಟುದಿನ ರಸನ ಅಂದ್ ಅತಂಚ ಉಂಡು. ಎತುಲೆ ನೀರುಂಡು. ಎಂಕುಲು ಇಲ್ಲಡ್ ಮಲ್ಪುವ ಕುಕ್ಕುದ ಉಂದುಂಡತೆ, ಐತ ಮಾಸನ್ ಉಂದು ಮಿಕ್ಸಿಡ್ ಪಾಡ್ದ್ ಬೊಕ್ಕ ಐಕ್ ಒಂಚೂರು ಪೇರ್ ಐಸ್ ಪೂರ ಪಾಡ್ದ್ ಎಂಚ ದಪ್ಪ ಇಪ್ಪುಂಡು ಗೊತ್ತುಂಡೆ. ಇರ್ನ ಅಂಗಡಿದ ಜ್ಯೂಸ್ ಸೈತ್ಂಡ ಐತ ಎದುರು, ಅಂಚ ಇಪ್ಪುಂಡು. ಉಂದು ಬಜಿ ನೀರುಂಡು. ಈ ಚೋಲಿನ ಚೂರು ಪೂಂಟುದ ಅಥವಾ ಒಲ ನಿಗಲೆಗ್ ಮಲ್ದಿತ್ತಿನೆಟ್ ಒಲ ಉರ್ದಿನೆಕ್ ನೀರು ಕೂಟುದು ಕೊರ್ಲೆಕ್ಕ ಉಂಡು. ಹಾ, ಇಜ್ಜಿ, ಎಂಕ್ ಇರ್ನ ಇಲ್ಲೊಕ್ಕೆಲ್ ದಾನಿ ಒಂಜಿ ಬೇತೆ ಫಂಕ್ಷನ್ ಇತ್ತುಂಡಿ ಅಣ್ಣ, ಅಂಚ ಬರ್ರ ಆತಜಿ ಎಂಕ್. ಅತ ಬೊಕ್ಕ ಬರಂದಿನಾಲ ಎಡ್ಡೆ ಅಂಡ್ ಬನ್ಲೆ. ಐಟಮ್ ಕಮ್ಮಿಗೆತೆ, ಲಾಸ್ಟ್ ಪಂಕ್ತಿಗ್ ದಾಲ ಇಜ್ಜಿಗೆತೆ. ಎಂಕ್ ಕುಸುಮಕ್ಕ ಪಂಡೇರು, ನುಪ್ಪಿಜ್ಜಿಗೆ, ಆರ್ ಬಂದು ಲೇಟ್ ಆಂಡ್ ಗತೆ. ನುಪ್ಪಿಜ್ಜಿಗೆ, ಸಾರು ಇಜ್ಜಿಗೆ, ಬೊಕ್ಕ ಪಾಯಸ ಇತ್ತಿಜಿಗೆ, ಸ್ವೀಟ್ಸ್ ಎಲ್ಲ ಕಮ್ಮಿ ಇತ್ತುಂಡಿಗೆ ಅಂದ್ ಪಂಡೇರು. ಎರಡು ಪಂಡೇರು ಆರು. ಅವೇ ನಮ್ಮೊಂಜಿ 100 ಜನಕ್ಕೆ ಪನ್ಪಡ, ನಮ್ಮ 150 ಜನಕ್ಕೆ ಮಲ್ಪರೆ ಪನೋಡು. ಹಾ, ಎಂಕುಲ್ನ ಇಲ್ಲೊಕ್ಕೆಲ್ದ ಫಂಕ್ಷನ್ ತುಲೆ, 1000 ಜನ ಆತುಂಡು. ಯಾನ್ ಒಂಜಿ 200 ಮಲ್ಪಲೆ ಪಂದಿತ್ತೆ. ಬೊಕ್ಕ ಒರಿಂಡಲ ಮಲ್ಲೆಜ್ಜಿ, ಕಮ್ಮಿ ಅಂಡ ಹೇಸಿಗೆತೆ. ಮುಗುಲು ಒಂಜಿ ಇಲ್ಲೊಕ್ಕೆಲ್ಗ್ ಲೈದೇರ್ ಮಾರೆ, ನಮಕ್ ದಾಲ ಬಂಜಿಗಿಜ್ಜ, ಮೂಲು ನಮಕ್ ತಿನರ ದಾಲ ಇಜ್ಜಿ ಪಂಡ ಪೊಕ್ಕಡೆ ಆಪುಂಡತೆ. ಅನ್ನ ಎಂಕ್ ಇಜ್ಜಪ್ಪ, ಏರ್ ಬನ್ನಿ? ಎಂಕುಲ್ನೆಲ್ಲದ ಇಲ್ಲೊಕ್ಕೆಲ್ದ ಐಟಮ್ ಬಾತ್ ಸೋಕಾತುಂಡು. ಕುಸುಮಕ್ಕ ಬನ್ನಿಯಾ? ಸಾರಗು ಉಪ್ಪು ಚಪ್ಪೆ. ಹಾ ಹಾ, ನುಪ್ಪು ಬೇಯ್ತುಜ? ಪನ್ನೀರ್ ಬಿರಿಯಾನಿ ಮಲ್ದಿತ್ತ? ಪನ್ನೀರ್ ಇಜ್ಜ? ಅತ್ತು ತೂಲಿ ಲೀಲಕ್ಕ, ಐಟಮ್ ಲಾಯ್ಕ್ ಆತುಂಡು ಪಂದು ಬಿರಿಯಾನಿನ್ ಒಂಜಿ ತೊಟ್ಟೆಡ್ ಪಾಡ್ದು ಪತ ಪೋತುಂಡು ಪೊಂಜೋವು. ಸಾರು ಬಾರಿ ಸೋಕಾತುಂಡು ಪಂದು ದಾಲ ಬಾಜನ ಕಂತುಜಿ, ನೀರ್ದ ಬಾಟೆಡ್ ಪತ ಪೋತುಂಡು. ಓ ತೂಲೆಗೆ, ನಿಗುಲ್ನಲ ಅಲ್ಪ ದಡೆಗಾದಿತ್ತುಂಡ ಎನಡ ಆರ್ ಬನ್ನಿ ಅತ್ತ, ಕಮ್ಮಿ ಆತುಂಡು ಬಂದು ಎನಡ ಅತ್ತೆ. ಎಂಕುಲ ಸಂಘ ಇಜ್ಜ, ಸಂಘದಕಲ್ಡ ಮಾತ್ರ ರಂಚನೆ ಬನ ಬೈದೇರು, ನಂಬರಿಗೆ ಇಜ್ಜತೆ. ಅತ್ತೆ ಅವದಾನೆ ಒಂಜಿ ರೂಮ್ ಕಟ್ಟಿ ನೀರು, ಜೋಕುಲೆಗ್ ರೂಮ್ ಬೊಡ್ಚಾ? ನಮ್ಮ ಜೋಕುಲು ಮಲ್ಲ ಪಕಲೆ ಪ್ರೈವೇಸಿ ಬೋಡು. ಐಕುಲೆಗ್ ಒಂಜಿ ಐಕುಲ್ನ ಡ್ರೆಸ್, ಐಕುಲ್ನ ಬುಕ್ಸ್ ಒಂದು ಸಪ್ರೇಟ್ ಒಂಜಿ ರೂಮ್ ಬೊಡ್ಚಾ? ಎಂಕುಲ ಒಂದು ತುಲೆ ಇತ್ತೆ ರಡ್ಡು ಜನಕಲ ಎರಡು ರೂಮ್ ಸಪ್ರೇಟ್, ಎಂಕುಲ ರೂಮ್ ಬೇತೆರೆ. ಹಾ, ಒಂದು ಜೋಕುಲೆಗ್ ರೂಮ್ ಮಲ್ತ್ ಕೊಂಡು ಅಕುಲು ಜೋಕುಲು ರೂಮ್ ಉಡುಪಿದೇ ಬರ್ಪುಜ. ಒಂಜಿ ಕಾಲೇಜ್ ಹಿಡ್ದು ಬತ್ತದ ಒಂಜಿ ರೂಮ್ ದೊಲ್ಲ ಸೇರಿಂಡ ಒರ ಒರ ಉನಸಗ್ ಬರ್ಪ ಇಜ್ಜಡ ಉನಸಗ್ ಬತ್ತೊಂದು ರೂಮಿಗೆ ಪೋಪುಂಡು. ರೂಮ್ ಸಪ್ರೇಟ್ ಟಿವಿ ಪೂರ ಉಂಡಿತ್ತೆ ಅಂದಂದು ಅವ ಒಂದು. ಹ್ಮ್ ಹ್ಮ್ ಎಂಕುಲು ಎಲ್ಲಿ ಪೂರ ಪೂರ ರೂಮ್ ಓಲಿತ್ತುಂಡು ಅತೆ, ಒಟ್ಟುಕುಲು ಒಂದು ಉನಸ್ ಮಲ್ಪುನು, ಒಟ್ಟುಗು ಪಾತೆರುನು. ಅವು ಒಂಜಿ ಕರೆಕ್ಟ್ ಪಂಡರ್. ಜೋಕುಲೆಗ್ ಸಪ್ರೇಟ್ ರೂಮ್ ಕೊರುಂಡ ಪ್ರೈವೇಸಿ ಪನ್ಪುನ ಪುದರ್ಡ್ ರೂಮ್ ದೊಲಾಯ್ಡೆ ಅಕುಲು ಪಿದೈ ನಮಟ ಪಾತೆರ್ರೆಗ್ಲ ಇಜ್ಜಿ, ತೂವರೆಗ್ಲ ಇಜ್ಜಿ. ಬೊಕ್ಕ ಮನದಾನಿ ನೆಕ್ಸ್ಟ್ ಡೇ ಕಾಲೇಜ್ ಪೋರಗ ನಮಕ್ ತೂಯರ ದಿಕ್ಕುನು. ಅವು ಸರಿ ಪಂಡರ್. ಹಾ, ಒಂದು ಕಬಾರ್ಡ ಮರತ ಕ್ವಾಲಿಟಿ ಎಡ್ಡೆ ಇಜ್ಜಂದತೆ, ಪ್ಲೈವುಡ್ ಅಂದತೆ. ನಂದು ಎಂಕುಲ್ನ ಇಲ್ಲಡು ಫಸ್ಟ್ ಕ್ವಾಲಿಟಿದ ಮರ. ನಂದು ಐತ ಕಬೋರ್ಡ್ ಅವು ದಾಲ ಉದಲ್ಲ ಬರ್ಪುಜಿ, ಪುರಿ ತಿನ್ಪುಜಿ, ಬೆಸ್ಟ್ ಇಪ್ಪುಂಡು. ಒಂದು ಬರ್ಸಗಾಲ ಗುಂದ ಆಪುಂಡು ತುಲೆ, ಅಲ್ಲೇ ಅಲ್ಲೇ ಬೀಮ್ ಬತ್ತಲೆಕ್ಕ ಆಪುಂಡು. ಚೀಪ್ ಕ್ವಾಲಿಟಿದ ಪೂರ ಒಂದು ಪೂರ ತಂದ್ರೆ ಬಲ್ಲಿ ಒಂದು ಪೂರ ಒಂದು ಕಾಸು ಖರ್ಚು ಜಾಸ್ತಿ ಉಂಡಲ್ಲ ಮಲ್ಲಿ ಜಡ್ಡಿಗೆ ನೋಡಿ ಒಂದು ಪೂರ ಡೇಜಿ ಅತ್ತು. ಇಲ್ಲಕ್ಕ, ಇಲ್ಲದ ಎದುರುದ ಬಾಕಿಲು ಪೂರ ಬರೋಡತ. ಏ ಬನ್ ಒಂದು ಪಶ್ಚಿಮತೆ She ಇಜ್ಜಪ್ಪ, ಉಂದು ಪಶ್ಚಿಮ ದಿಕ್ಕುಗು. ಪಶ್ಚಿಮ ದಿಕ್ಕುಗು ಎದುರುದ ಬಾಕಿಲ್ ದೀಡ ಅಲಕ್ಕ ಮುರ್ಕು ಬರ್ತುಲೆ. ಇಜ್ಜಿ, ಕರೆಕ್ಟ್ ಗತ್ತಿತ್ತಂಗಡ ಕೇಂದಿಲೆ ಚೇಂಜ್ ಮಲ್ಪುಲೆ ಬೇಗ. ಅವು ಪೂರ ಇಟ್ಟು ಉಂದು ಮಲ್ಪೊಡ್ಚಿ, ನೆಗ್ಲೆಕ್ಟ್ ಮಲ್ಪೊಡ್ಚಿ. ಇಲ್ಲದ ಎದುರುದ ಬಾಕಿಲ್ ಏಪಲ ಪೂರ ಬದಿ ಬರೋಡು, ನಮಕ್ ಅಭಿವೃದ್ಧಿ ಆವೊಂದು ಪೋಪುಂಡು. ಪಶ್ಚಿಮಕ್ ದೀಡ ಫುಲ್ ಅಲಕ್ಕ ಮುರ್ಕುಂಡು ಅರ್ಥ ಅತಿ. ರೂಮುಡು ಅಟ್ಯಾಚ್ ಟಾಯ್ಲೆಟ್ ಬಾತ್ರೂಮ್ ಇಜ್ಜಾ? ಓ, ಕಟ್ಟಡಿತ್ತುಂಡತೆ. ಎಂಕುಲು ತೊಲೆ ಇಲ್ಲಾಡು ಮೂಜಿ ರೂಮುಗುಲ ಅಟ್ಯಾಚ್ ಟಾಯ್ಲೆಟ್ ಬಾತ್ರೂಮ್ ಉಂಡು, ಸಪರೇಟ್ ಒಂಜಿ ಟಾಯ್ಲೆಟ್ ಬಾತ್ರೂಮ್ ಉಂಡು. ಅಂಚ ತುಲೆ ಇತ್ತೆ ಓಕೆ. ನೆಕ್ಸ್ಟ್ ಇರೆಗ್ ನನ್ನ ಪ್ರಾಯ ಆದ್ ಕೈಕಾಲು ಸೋಪುನಗ ಆ ಮೂಲೆ ಮುಟ್ಟ ಪೋರೆ ತೀರುಂಡ ಇರೆಗ್? ಐಕೆ ಬನ್ನಿ, ಒಂಜಿ ಅಟ್ಯಾಚ್ ಟಾಯ್ಲೆಟ್ ಬಾತ್ರೂಮ್ ಕಟ್ಟಿಯರ್ಡ ಟೆನ್ಷನ್ ಇಜ್ಜತ. ಫ್ಯೂಚರ್ಗ್ ಒರ ಕಟ್ಟಿ ಬೊಕ್ಕ ಕುಡ ಅವೇನು ಏನಾಲ್ಪುನು ಕಟ್ಟುನು ಗಿಲ್ಪುನು ಅಂಚ ಮಲ್ಪರೆ ಬಲ್ಲಿ. ಇಲ್ಲ ಕಟ್ಟುನಗನೆ ಒರ ಶೋಕ್ ಮಲ್ದ್ ಕಟ್ಟೋಡು, ದಾದ ಬೋಡು ಪೂರ ಪ್ಲಾನಿಂಗ್ ಮಲ್ದ್ ಕಟ್ಟೋಡು. ಈರ್ ಇಲ್ಲ ಕಟ್ಟುನಗ ಎಂತ ಎನ್ನಡ ಒಂಜಿ ಪಾತೆರ ಪಂತುಜಾರ್. ಇಜೆರ್ ಯಾನ್ ಇರೆಗ್ ಒಂಜಿ ಐಡಿಯಾ ಪಂತುವೆ, ಎಂಕುಲ್ನ ಇಲ್ಲದ ಅಕಾರ್ಡಿಂಗ್ ಇರೆಗ್ ಯಾನ್ ಪಂತುವೆ ಐಡಿಯಾ. ಇತ್ತೆ ಇಲ್ಲ ಕಟ್ಟಿ ಬೊಕ್ಕ ಇರ್ ಪನ್ನಿ ಅತೆ ಇಲ್ಲ ಓಕೆಲುಂದು ಅದು ಎಂಗ್ ಗೊತ್ತೇ ಇಜ್ಜಿ, ಗುಟ್ಟುಡೆ ಕಟ್ಟಿಯಾರ್ ಇಲ್ಲು. ಸರಿ ಇಲ್ಲಕ್ಕ, ನಾನು ಪಿದಾಡ್ಬೆ, ಟೈಮ್ ಆಂಡತೆ. ಇಜ್ಜಿ, ಉನಸ ನನರ ಬರ್ಪೆ, ಎಂಕ್ ಬೇತೆ ಕಡೆ ಪೋರುಂಡು ಅಂದಂದು ಲೇಟ್ ಆಪುಂಡು. ನಾನು ಅಡೆ ಉಂಟು ನಡಪೋಡು ಗುಡ್ಡೆ ಮುಟ್ಟ ಕುಡ. ಅಲ್ಪರ್ದು ರೋಡ್ಲ ಎಡ್ಡೆ ಇಜ್ಜಿ, ಫುಲ್ ಗುರಿ ಗುಂಪಿ, ಎಂಚ ಬರ್ಪರ ಮಾರೆ. ಇರ್ನೆಲ್ಲಡು ಸ್ಕೂಟಿ ಮಾತ್ರ ಇಪ್ಪುನತೆ ಅಂದಂದು. ರಿಕ್ಷಾಡ್ ಬರ್ಪುನ ಅಂದ್ರೆ ಒಂಜಿ 200 ಪನ್ವೇರ ಅಂದತೆ, ದೂರ ಉಂಡತೆ ಮಸ್ತ್. ಇರ್ಲ ಎಂಕುಲ್ ಲಕ್ಕನೆ ಒಂಜಿ ಮುಟ್ಟಡು ರೋಡ್ ಸೈಡ್ ಕಟ್ಟುದು ಬರಡ, ಎಂಕಲೆಗ್ ಬೋಡನಗ ಬತ್ತು ಪೋಲಿ ಇತ್ತುಂಡು. ತುಲೆ ಮಸ್ತ್ ದೂರ ಆಂಡಿರ್ ಕಟ್ಟಿನಿ ಒಲಾಯಿಲ ಬೊಕ್ಕ ದೇವಾ ಇಲ್ಲ ಲೆಜ್ಜಿ ಮಾರೆ. ಮುಟ್ಟುಡು ಎಂಚ ಕುಲ್ಲುವಾರ ಇರು? ಈರ್ ಒಂಜಿ ಪಾತೆರ ಏನಡ ಪಂತ್ ಬರಡೆ, ಅಂದಿರೆ ಪಂತುವೆ. ಎಂಕುಲ್ ಅಲ್ಪ ಜಾಗ ಉಂಡು ದೆಪ್ಪುಲೆ ಅಂದಿ, ಅಂದಿರೆ ಪಂತುವೆ. ಎಂಕುಲ್ನ ಬರಿಟ್ ಇಲ್ಲದ ಅಂಚೆ ಜಾಗ ಇತ್ತುಂಡಿ ಅನ್ನಂದು ದೆಪ್ಪೊಲು ಇತ್ತುಂಡು. ಆ ಅವಿತ ರೋಡ್ ಅಗಲ ಒಂದುಂಡತ, ಅಂಚ ಕಾಂಪೌಂಡ್ ಪೂರ ಗೆತ್ತೆರ್ ಎಂಕುಲ್ನ. ಒಂಜಿ ಅಂದು ಇರುಮುಲ್ ಕಟ್ಟಿನ ಅಂದು ಅಲ್ಪ ಕಟ್ಟುದು ಅಡಿಗುಲ್ಲ ಜಾಗ ಪೋತು ಅನ್ನಂದು. ಇಜ್ಜಿ, ಇಲ್ಲ ಮುಟ್ಟದಲ್ಲ ಆತು ಇಲ್ಲ ಇಲ್ಲದ ಬರಿಯೇ ಎಂಕಲೆಗಿತ್ತ ರೋಡ್ ಬರ್ಪುಂಡನ ಎಡ್ಡೆನೆ ಆಂಡತ. ನಾನಿತ್ತೆ ನೆಕ್ಸ್ಟ್ ಎಂಕಲೆಗ್ ಸೇಲ್ ಮಲ್ಪುನಾಡ ಎಡ್ಡೆ ರೇಟ್ ಇಜ್ಜಾ. ಬೊಕ್ಕ ನಾನು ಎಂಕಲೆಗ್ ಬಸ್ ಜತ್ತಿ ಬೊಕ್ಕ ಕಾರ್ ತಿದಿಲ್ಲದ ಒಲ ಇದು ಇನ್ನಂಡು ನಡಪ್ಪುನ ನಡಪ್ಪರಿಗೆ ಇಜ್ಜಿ, ಆಟೋಗ್ಲ ಕೊರೊಡು ಅಂದಿದ್ದಿದಾಲ ಅನ್ನ ಅಂದು ಅಂಚ. ಸರಿ ಸರಿ, ಬರ್ಪೇನ್.